ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ, ಲೈಕ್ ಮಾಡಿ ಪ್ಲೇ, ಶೇರ್ ಮಾಡಿ ಪ್ಲೇ. ಗುಡ್ ಮಾರ್ನಿಂಗ್ ಮಾದರೆಗ್ಲ ಎಂಕಲ್ ಬ್ಯಾಂಗ್ಳೂರ್ ಬತ್ತು ಕಾಡೆ 5:30 ರೀಚ್ ಆತ ಇನ್ನು ಕಾಣೆ ಲಕ್ಕದು ಹೆಚ್ಚು ಪಲಾವ್ ತಿಂದ ಬಾರಿ ಶೋಕದ ಪಲಾವ್ ಮೇರ್ಮಲ್ದಿ ಸೂಪರ್ ಕುಕ್ ಯಾಕಂದ್ರೆ ಪಲಾವ್ ಪೂರ ರೆಡಿ ಆದ ಪೂರ ತಿಂದಿತ್ತ ಕೊಡೊಂಚೂರು ಬ್ಯಾಲೆನ್ಸ್ ಮೆಜೆಸ್ಟಿಕ್ ಹೊರಂಡು ಅಂಚ ಪೂರ ರೆಡಿ ಆದ ಪೋವೊಂದಿಲ್ಲ ಮೊದಲು ಸಮ ತಿಂಡೋಳು ಮಾತ್ರ ತಿನ್ನದೆ ಒಂಜಿ ಅರ್ಧ ಸೇರು ಪಲಾವ್ ಪೂಲ ಜಪಡ ಎಡ್ಡೆ ದೊಣ್ಣೆ ಬಿರಿಯಾನಿ ದಕ್ಕೈತನ್ ಪಲಾವ್ ಅಕ್ಕನ ಸ್ಪೆಷಲ್ ಎಂಕಲ್ಲಡೆ ಗಗನ್ ಎಂಕ ಬಕ್ಕ ఆయన ಅಂಗಡಿ ಎಂಕಲ ದಂಡಿಗುಲು ಅವು ಬಕ್ಕ ಅಂಗಡಿ ಟೂರ್ ಬಕ್ಕ ಅಲ್ಪ ಒಂಚೂರು ಬೇಲೆಂಡು ಅವು ಪೂರ ಆದ ಬಕ್ಕ ಎಂಕ ಗೋಬಿ ಬರ ತಿನ್ನರ ಬೈ ನಮ್ಮ ವಿಸಿಟ್ ಮಾಡ್ತಾನೆ ಎಡ್ಡೆ ಪ್ಲೇಸ್ ಉಂಟು ಈಗ ಫಾಸ್ಟ್ ಫುಡ್ ಅವು ತೋಜವ ರಿವೀಲ್ ಮಾಡ್ಪ ಬಯ್ಯಡು ಫುಲ್ ನಿಗಲಿ ಆಯ್ತಾ ಟಿಪ್ಸ್ ಪೂರ ಅನ್ಪ ಮುಲ್ತ ಬ್ಯಾಂಗ್ಳೂರ್ ಸ್ಪೆಷಲ್ ಗೋಬಿ ನಮ್ಮ ಲಕ್ಕ ಊರ್ದ ಲಕ್ಕತ್ ಮುಲ್ತ ಈ ವಿಡಿಯೋ ಫುಲ್ ತೋಡ್ ನಿಗಲ ಫುಲ್ ವಿಡಿಯೋ ತೊಲೆ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ. ನಮ್ಮ ಬೆಂಗಳೂರು ಎಂಕಲಿತ್ತೆ ಬೆಂಗಳೂರು ಉಡುಲ್ಲ ಮಸ್ತ್ ಕಂಜೆಸ್ಟೆಡ್ ಏರಿಯಾ ಪ್ಲೇಸಸ್ ಅವೆ ನಮ್ಮ ಊರೇ ಬೆಟರ್ ಅಂಚೆ ಬಂದು ಬ್ಯಾಂಗ್ಳೂರ್ದಾಗ ಬೇಜಾರು ಬಂತ ನೋಡ್ಚಿ ನಿಗಲ ಪ್ಲೇಸ್ ಎಡ್ಡೆ ಉಂಡು ಅದೇ ನಮ್ಮ ಊರ್ದಾಗಲಿಗೊಂತೆ ಸ್ಟಾರ್ಟ್ ಬತ್ತಿನದಾಗ ಹತ್ರ ಒಂದು ಆಪಣತೆ ಅಂಚ ತುಲೆ ಕಾಣೆ ಕಾಣೆ ಮಗಲ ಬಿಸ್ನೆಸ್ ವರ್ಕ್ ಪೂರ ಸ್ಟಾರ್ಟ್ ಅಲ್ಲಲ್ಲ ಸ್ವಲ್ಪ ಜನ ವಸ್ತು ಸುದ್ನ ತೂವನಾಗ ನಮಕ್ ಉಡುಪಿ ಸಿಟಿ ಬಸ್ ಸ್ಟ್ಯಾಂಡ್ ಅಲ್ಪ ಮಸ್ತ್ ಜನ ವಸ್ತುದು ಬೇರೆ ಕಾಂಡೆ ಒಂಜಿ ಟೆಂಪೋ ಬತ್ನೆ ತೋಪುಂಡು ಅಂಚೆ ತೋಜುಂಡು ಜನ ಮಸ್ತ್ ಉಂಡು ಒಂದು ಊರು ನೆಲಮಂಗಲ ಎಸ್ ನೆಲಮಂಗಲ ಬೆಂಗಳೂರಿನ ನೆಲಮಂಗಲ ಮಂಗಲನಾ ಓಕೆ ಮಂಗಲ ಸಾರಿ ವಿ ಆರ್ ಗೋಯಿಂಗ್ ಟು ಮೆಜೆಸ್ಟಿಕ್ ಸೊ ಮೆಜೆಸ್ಟಿಕ್ ಎಂಚಿನ ಪೂರ ಎಕ್ಸ್ಪ್ಲೋರ್ ಮಾಡ್ತಾರೆ ಅಪ್ಪುದಕ್ಕ ಚೈತ್ರ ಮ್ಯಾಪ್ ಅಸಂದ್ರೆ ಕುಲ್ಲದ ಅಲ್ಲಿ ಮ್ಯಾಪ್ ತೂಪಲ ಗೊತ್ತುಜಿ ಅದು ತೂವಲ್ಲ ಒಂದು ಮರ ಬೊಕ್ಕ ನೆರ್ಪಣಿ ಎಂಕ್ ನೆರ್ಪಣಿ ಅಂತ ಬೊಕ್ಕ ನೆಟ್ಟೆ ಒಲ್ತೊಡೆ ಪೋಣ ಲಾಯ್ಕ ಫುಲ್ ಬೆಂಗಳೂರು ಟ್ರಾಫಿಕ್ ನಮ್ಮ ಬೆಂಗಳೂರದ ಟ್ರಾಫಿಕ್ ಫುಲ್ ಜಿಂಜಿ ಬರ್ತೇವೆ ಪೂರ ಎಂಕಲೆ ತಾಜಿ ತೋಜವನಾಗಲಿ ನೀ ಚೈತ್ರ ಶೆಟ್ಟಿ ಕಡೆ ಕಾರು ತಾಜಿ ತೋಜ ಸೋತು ಬೋತು ಚೈತ್ರ ಎಂಜ ಚೈತ್ರ ಮ್ಯಾಪ್ ಎಕ್ಸಾಮ್ ಬರೇ ಜಾಸ್ತಿ ಟೆನ್ಷನ್ ಅವನನ್ನೇ ಫುಲ್ ನಮ್ಮ ಬೆಂಗಳೂರು ಅಲ ಬಿಡಿಯರು ಎಂಗಲ ಇನ್ನು ಮ್ಯಾಪ್ ಒಂದು ಗೂಗಲ್ ಮ್ಯಾಪ್ ತೋರೆ ಚೈತ್ರ ಅಕ್ಕ ಅಲ ಬಿಡಿಯರು ದುಂಬು ಹೊಡತ್ತ ಅನ್ ಸೈಡ್ ಬಿಡ್ತೇರು ಎಂಚ ಪಾಯ್ತಾ ಪೋಯ್ ನಮ್ಮ ನೆಕ್ಸ್ಟ್ ನಿನ್ನ ಮೊಬೈಲ್ ಸಮಜ್ಜಿದೆ ಐಫೋನ್ చేతురపా ನೀವು ಎತ್ಕೊಂಡ್ರೆ ಎಂಕ ಎಲ್ಲ ಮ್ಯಾಪ್ ತೋರೆ ಟ್ರೈನಿಂಗ್ ಬೋರ್ಡ ಪನ್ನೆ ಚೈತ್ರ ಬರ್ತದೆ ಮ್ಯಾಪ್ದ ಬಗ್ಗೆ ಫುಲ್ ಪಂದು ಕೊರ್ಪೋಲು A to Z ಗೊತ್ತುಂಡಲ್ಲಿ ಇನ್ನೆಂಕಲ್ ಪೋಪೆ ಡೆಸ್ಟಿನೇಷನ್ಗೆ ಪೋಪುಂಡ ಅತ್ತೈದು ಆಪೇಲ್ ಪೋಪುಂಡ ಗೊತ್ತಿಜಿ ಎಂಕ್ ಚೈತ್ರನ ಮ್ಯಾಪಿಗೆ ಒಲ್ಲ ಟರ್ನ್ ಮತ್ತನ್ನ ಅಯ್ಯಯ್ಯ ಅನ್ಕೊಲ್ಲ ಅಂಚೆ ರೈಟ್ ಸೈಡ್ ಏನಪ್ಪ some traffic on your route all workunda pura workunda you should understand what is she saying okay you should understand her takatai ಬರ್ತಿನಂತೆ ಎಂಕ ಒಂದು ಟ್ರಾಫಿಕ್ ಒಂದು ಒಂಜಿ ನ್ಯಾವಿಗೇಟರ್ ಒಂದು ವೆಂಕಲ ಬ್ಯಾಕಪ್ ಪ್ಲಾನ್ ಕುಡೊಂಜಿ ರಡ್ಡ ನ್ಯಾವಿಗೇಟರ್ ಒಟ್ಟಿನ ಡೆಸ್ಟಿನೇಷನ್ ತಲುಪೊಡಿ ಚೈತ್ರ ರಡ್ಡು ಜನ ಯಾನ್ ಮುಂದೆ ಸುಗೊಂದಿಲ್ಲ ಸುಲ್ಲ ಯಾನ್ ಪೂರೆಲ್ಲ ಮಲ್ಟಿ ಟಾಸ್ಕಿಂಗ್ ಮಲ್ತಲ್ಲ ಇಂಜೆಡ್ ಒಂದು ಮಲ್ತ ಲಾಗ್ ಮಲ್ತಂದಲ್ಲ ನಿಗಲೆ ರಡ್ಡು ಜನ ಖಾಲಿ ಒಂಜಿ ಬ್ಯಾಲೆ ಕೊಡ್ತೇನೆ ಖಾಲಿ ತಾದಿತ್ತು ಬೇರೆ ನೀಗಲ್ಲ ಅವಲ ಮಲ್ತು ಜಾಡ ಯಾನ್ ಏನೋ ಅಲ್ಪನು ಓಕೆ ಬ್ಯಾಂಗ್ಳೂರು ಎಂಕ ರಡ್ಡು ಜನ ಹೈರ್ ಮಲ್ತಲ ಸೋಯ್ತು ಉಡ್ಬಿಡ್ತು ಎಂಕ ತಾದಿ ತೋಜ ರಡ್ಡು ಜನಕ್ಕೆಲ್ಲ ಮ್ಯಾಪ್ ತೂರ ಯಾರು ಪೋಂಕನಕ್ಕೆ ಒಂದು ಫಸ್ಟ್ದ ಅಂತಿದೆ ಕುಡಂಜಿ
ಮಾಡದ ಸರಿ ಲೆಸನ್ ಹೋಗುದಿಲ್ಲ ಓವರ್ ಬಿಲ್ಡಪ್ ಮಾಡ್ಸಿ ಕಾಲಂಜಿ 24 ಕಿಲೋಮೀಟರ್ ಪೋರೆಗ್ ಮಗಲ ರಡ್ಡು ಜನ ಮ್ಯಾಪ್ ಬನ್ರಿ ರಡ್ಡು ಜನ ಹೊರಲೇರು ಕರೆಕ್ಟ್ ಉಂಡು ನಾನು ಏನೋ ಗೊತ್ತ ನೆಟ್ ಒಂದುಂಡಿ ಚೈತ್ರ ಒಡೇಪಿನಿ ಚೈತ್ರ ಪನ್ ರೈಟ್ ಲೆಫ್ಟಾ ಒಲ್ಲಿ ಒಂಜಿ ತಾದಿ ಚೈತ್ರ ಕರೆಕ್ಟ್ ಕಲ್ತೊಂದು ಸೊಲ್ಸೆ ಚೈತ್ರ ಇಸ್ ಲರ್ನಿಂಗ್ ಫಾಸ್ಟ್ ಲರ್ನರ್ ಆರ್ ಎಸ್ ಆರ್ ಯು ಲರ್ನಿಂಗ್ ಫಾಸ್ಟ್ ನೌ ಅಯ್ಯಯ್ಯ ಅಲ ಬಿಡಿಯರು ಬಲೆ ಟ್ರಾಫಿಕ್ ಅದ ಒಂದು ಟ್ರಾಫಿಕ್ ಓಕೆ ಎಂಚಿನ ನೀನವನಿಗೆ ಗಾಡಿ ಉಂಡು ಚೈತ್ರ ನೀಕೆ ಎಂಜ ಫೀಲ್ ಅವನು ಈಚ ಅವಣ ಏನಾಲ್ ಬೋಡತ್ತ ಕುಟ್ಟಿ ಬುರ್ಜಡೆ ಯಾವ ಎಂಕ್ ರೋಡ್ ದೋಜ ಕೊಟ್ಟ ಅಣ್ಣ ದೇವರು ಕೊಟ್ಟ ಅಣ್ಣ ನಿಖಿಲ್ ಭಾಗ್ಯ ಅಂತೀರ ನಿಖಿಲ್ ಭಾಗ್ಯವಂತರು ನೀವೇ ಭಾಗ್ಯವಂತರು ನೀವೇ ನನ್ನ ಫ್ರಂಟ್ ಸೀಟ್ ಕುಲ್ಲೇ ಬಡಿ ಅವ್ರ ಬಡಿದಿಗೆ ಫಿಟ್ ಕರೆಕ್ಟ್ ರೂಟ್ ಬಂದ್ಬೇರಿ ವಿತ್ ಸ್ಟೋರಿ ಬೈ ಒನ್ ಗೆಟ್ ಒನ್ ಲೆಕ್ಕ ಸರ್ಕಲ್ ಮಾರಮ್ಮ ದೇವಸ್ಥಾನಕ್ಕೆ ತೋಜೋ ವಿಡಿಯೋ ಒಂದು ತೋಜೋ ಒಂದು ಇಂಚು ಸರ್ಕಲ್ ಸರ್ ಒಂದು ಇಂಚು ಒಂಚಿ ಓ ಉಲ ಇಂಚ ఉందా ఈ కైట్ ఉంది వస్తుంది ఏం అల్పుంది వస్తే మారే నల్ల మ్యాప్ దూరే పూజకి ఉందేతా అల్ల తిరుగుంది మహారాణి అమ్మాని విద్యాలయ సార్ 4.25 ಚೇಂಜ್ ಇತ್ತು 4.2000 ಕರೆಕ್ಟ್ ರೋಡ್ ಇಲ್ಲ ಲಾಸ್ಟ್ ಇಗ್ಲ అవునా ನೈಸತ್ತು ಗೌಲ ನಮನ್ ಕನ್ಫ್ಯೂಸ್ ಮಲ್ ಅಂದಿಯ ವಾಸಪ್ಪ ನಾವು ಅಂಚಿ ಡೊಂಕು ತಿರುಗುಡೌಲ ಡೊಂಕು ತಿರುಗುನತ್ತಿ ನಿಕಲ್ ಕರೆಕ್ಟ್ ತೂ ಎಡಂದ ಜಪ್ಪ ನಿಕಲ್ ಪೊಂಗನ ಕಲ್ಪ ರಡ್ಡು ಜನ ವಸಂತಿರು ಮ್ಯಾಪ್ ನಿಗಲ ಫಸ್ಟ್ ಗುಂಡದ ಉಡುಪಿ ಹೋಗಕ್ಕೆ ಫಸ್ಟ್ ಟ್ರೈನಿಂಗ್ ಕೊರ್ಪೇನ್ ಉಡುಪಿದ ರೋಡ್ ಕರೆಕ್ಟ್ ದಲಕ್ ಅತ್ತೆ ನಿಗಲ ಫಸ್ಟ್ ಉಡುಪಿ ಅಂಕಲೆಗ್ ರೋಡ್ ಆಲ್ರೆಡಿ ಗೊತ್ತಿತ್ತು ಅಂಚೆ ಒಂದು ಮ್ಯಾಪ್ ಇಂಕಲ ಗೇಟ್ ಬಂತನೆ ಇಂಕಲ್ ಇಜ್ಜಿ ಬಂದು ಹೋಗು ಇಸೆ ಒಂಚ ರೈಟ್ ಲೆಫ್ಟ್ ಸ್ಟ್ರೈಟ್ ಇಂಕ್ಲಾನಿ ಬ್ಯಾಂಗ್ಳೂರ್ಗೆ ಹೋಗಿ ಬೈದೀನಿ ನನ್ನ ಫ್ರೆಂಡ್ ಅಲ್ಲಿ ಪುರ ಓ ಶಾಪಿಂಗ್ ಮಾಲ್ಗೆ ಗೂಗಲ್ ಪಾಡಂ పోతి ಅವಳ ಅರ್ಥೊಂದು ಮಾಲ್ ಮುಳ್ಳುಂಡು ಎಂಕಲ್ ಮೊಬೈಲ್ ಗೂಗಲ್ ಇಂಚೆ ಬರ್ತಿರ ಅಂಚೆ ಮಾಲ್ ಮುಳ್ಳುಂಡು ಎಂಕಲ್ ಮೊಬೈಲ್ ದುಪ್ಪಿ ఒక విత్తు అనగా విత్తుడు అల్లే ఉండు మాల్ గూగుల్ లెసొంದು కోల కట్టు మగ చైత్ర లెసొంದು కోల కట్టు ఇంచిడు ఫుల్ జాలి ಬೊಗ ಜಾಲ ಬ್ಯಾರ ಆಪುಜಿದ ಅತ್ ಪನ್ ಪೆದ್ದ ಬ್ಯಾಂಗ್ಳೂರ್ ರಿಕ್ಷಾದ ಪೋಂಡ್ ಅಗಲ್ ಪೊಕ್ಕಡೆ ಸುತ್ತು ಮಲ್ತದ ಡಬಲ್ ರೇಟ್ ಓಡೆಲ್ಲ ಲೆಸನ್ ಬೋಲೆ ಪೋಯ್ಸಲ ಲಾಸ್ಟ್ ಟೈಮ್ ದಾದಾ ಪನ್ ಲಾಗ್ ಉಂಡ ಇಂಚಿ ನೆಟ ಬ್ಯಾಂಗ್ಳೂರು ಸೀರದ ಅಂಗಡಿ ಕೈಮಿಕ್ನ ಪೊಂಡು ಅಣ್ಣ ಮೂಲೆ ಇನ್ಫ್ರಾಸ್ಟ್ರಕ್ಚರ್ ದೇವಸ್ಥಾನದಕ್ಕ ಮಲ್ತದ ದೇವಿನ ಮೂರ್ತಿ ದಕ್ಕ ಮತ್ ಸೀರೆ ತದಿತ್ತೀರ ಈಗ ದೇವಸ್ಥಾನ ಕೈಮುಖಿ ಚೈತ್ರ ಎಂಜೆಂಜ ಕನ್ಫ್ಯೂಷನ್ ಆಗ್ಬೋದು ನೆಟ ಚೈತ್ರಾಗಿದೆ ಸೀರದ ಅಂಗಡಿ ದೇವಸ್ಥಾನ ಒಂದು ಗೊತ್ತಾ ಒಂದಿದ್ದಿತ್ತೆ ಫುಲ್ ಕನ್ಫ್ಯೂಷನ್ ಸ್ಟ್ರೈಟ್ ಬಸ್ ದೇ ನಮ್ಮ ಪಿರಮಿಡ್ನೇತಾ ಆತ ನಮ್ಮರ್ ದುಂಪು ಏನತೆ ತಲಕ್ಕ ಮಲಕ ತಿನ್ಸಲಿ ಸತ್ಯಂಕಿ ಈ ಎಕ್ಸಾಮ್ ಬರೆದಿರ್ತೀನಿ ಏನಾಡಲ್ಲ ಯಾನ್ ಗ್ಯಾರಂಟಿ ಒಂಜಿಗೆ ರಡ್ಡು ವಾರ ಮೂಜಿ ಮಾಡ್ದೆ ಬೈದು ಕಾಲಿ ಮೊಳ್ಳ ಕೊಡ್ತೀನಿ ಗಾಡಿ ಬುಡ್ರೆ ಬಂತೀನಿ ಅತ್ತೆ ಕಾಲಿ ಮ್ಯಾಪ್ ತೂಲ ಅಂತೀನಿ ಅತ್ತೆ ವೆರಿ ಡಿಫಿಕಲ್ಟ್ ಏನು ಅರ್ಥ ನಾಲೇನ ಬಂಡೋಲ್ಲ ಹೆಂಗ್ ತಾನಿ ಗೊತ್ತು ಒಂಜಿ ಒಂಜಿ ಚೈತ್ರ ಮೋಲ್ ಚೈತ್ರ ನೇತ್ರ ಅನ್ಪಿ ಒಡೆ ಸ್ಟ್ರೈಟ್ ರೈಟ್ ಲೆಫ್ಟ್ ಅಂದತ ಮೋಲ್ ಒಂಜಿ ರೋಡ್ಗೆ ಕಕ್ಕ ಬಿಕ್ಕ ಪೋಲ್ ಮಾರ ನೇತ್ರ ಮೂಜಿ ರೋಡ್ ನಾಲ್ ರೋಡ್ ಪನಗ
ನ್ಯಾವಿಗೇಟರ್ ಬೋರ್ಡ್ ಬನ್ಲಿ ಸಂಪರ್ಕಿಸಿ ಚೈತ್ರ ಅಪ್ಪ ಕಾನ್ಪೋಲ್ ಕ್ಲೀನ್ ಬಗ ಪ್ರೆಸ್ಟೀಜ್ ಮಾಲ ರೈಟ್ ಸೈಡ್ ಚೈತ್ರ ಒಂಜಿ ಹೋಗಿ ಬನ್ ಟ್ರಾಫಿಕ್ ಉಂಟು. ಸೊ ಫೈನಲಿ ಎಂಕಲ್ ಬತ್ತ ಎಂಗ ಡೆಸ್ಟಿನೇಷನ್ಗೆ ಪಾಪ ಏನು ಚೈತ್ರ ಸಮಾನ ಪೆಣ್ಗೆ ಆ ಟ್ರಾಫಿಕ್ ಇಟ್ಟು ಗೊತ್ತಾ ಒಂದೆ ಅವು ಆಲೆಗೆ ಅಂದ ಇಜ್ಜಿ ಎಂಕ ಡ್ರೈವಿಂಗ್ ಮಾಡ್ಕೊಂಡು ಪತ್ತೆರ ಹಾಪುಚ್ಚಿ ಪಾಪ ಆಲೆಗ್ಲ ನೇತ್ರಗಳ ನೆನಪಂಡ ಸುರಿ ಮಾಡಿ ಎಂಕ್ಲ ಆಪ್ಷನ್ ಇತ್ತು ಏನು ಮಲ್ಲ ಜಗಲ್ಲ ಎಕ್ಸ್ಪೀರಿಯನ್ಸ್ ಆಯ್ಲಕ್ಕ ಮ್ಯಾಪ್ ತೆಗಿಲ್ಲ ಕಲ್ತಿಲಕ್ಕ ಪೋತಿರಿತ್ತೆ ರೋಡ್ ಸೈಡ್ ಪಾಡು ಸುದೆ ಮಾರಿ ಈ ಕಂಜೆಸ್ಟೆಡ್ ರೋಡ್ ನೈಟ್ ಎದಾಗ ಏರ್ ಬರ್ಪೇನು ಗೊತ್ತಾಗುಜಿ ಒಂದು ಯಾನು ಸುದ್ನ ರೋಡ್ ಏರ್ ಎದ ಬರ್ಪೇನು ಗೊತ್ತು ಒಂಜಿ ಸೈಡ್ ಉಂತೆರಡು ಬಿಜರ್ ಮಾರಿ ಎಲ್ಲ ತೂಕ ಎದ ಮಟ್ಟ ಬರ್ಪಲ್ಲ ಇನ್ನು ಮಗಳು ಏನಾಗಿತ್ತು ಅವ್ರಿಗೆ ಕಾರ್ಡ್ ಹೋಯ್ತಾ ಕಾರ್ಡ್ ಹಾಂ ಇಂದು ಆಗುಂಡ್ಯಾ ಚರ್ಚ್ ಚೈತ್ರ ಗೋಪಿ ಅನ್ಪಿರು ಬಿದ್ದರ್ದೋಳು ನೇತ್ರ ಬಲ್ಲ ಎಂಕಲ್ಲ ಗಗನ್ನ ಗೋಬಿ ಶಾಪ್ ಉಂಡು ಚೈತ್ರ ನಾವು ಸ್ಟಾರ್ಟ್ ಆಂಡು ಕಟ್ ನೀರುಳ್ಳಿ ಕಟ್ಟಿಂಗ್ ಕಮಾನ್ ಚೈತ್ರ ಫಾಸ್ಟ್ ಆವಡು ಅವು ಆನವ್ನಿ ಕುಲ್ಲಿಂದಿ ಚೈತ್ರ ಕಟ್ಟಿಂಗ್ ಅವನು ಗೋಬಿಗೆ ಕಮಾನ್ ಚೈತ್ರ ಫಾಸ್ಟ್ ಯು ಕ್ಯಾನ್ ಡೂ ಇಟ್ ಚೈತ್ರ ಚೈತ್ರ ಕಟ್ಟಿಂಗ್ ಸ್ಕಿಲ್ ತುಲ್ಲ ಕಟ್ಟಿಂಗ್ ಎಂಕಲ್ಲ ಶೆಫ್ ಬ್ಯಾಂಗ್ಳೂರ್ದ ಶೆಫ್ ಉಳ್ಳಾರ ಫುಲ್ ರೆಡಿ ಆಗೋದು ಗಗನ ಎಂತ ರೆಡಿ ಆಗ್ತುಂಟು ಎಗ್ ರೈಸ್ ರೆಡಿ ಆಗ್ತುಂಟು ಫುಲ್ಲು ಗೋಬಿ ಇತ್ತಣು ಪೂರ ಕಾಲ ಚೈತ್ರ ಮುಕ್ಕಾಲು ವರ್ಷ ತಿಂದು ಪೂರ ಬನಾನೆ ಪೂರ ಖಾಲಿ ಮಾಡ್ಲು ಚೈತ್ರ ಇನ್ನು ಎಂತೆಲ್ಲ ಹೊಳಿತಾ ರೈಸ್ ಮಾತ್ರ ಹೊರೀನು ಚೈತ್ರ ಪೂರ ಖಾಲಿ ಮಾಡ್ತಾ ಅಲ್ಲಿ ನೀರುಳ್ಳಿ ಕಟ್ಟುವಲ್ಲಿ ಬರಬಹುದು ಒಂಚಿ ತೋಪು ಖಾಲಿ ಮಾಡ್ತವಲ್ಲಿ ಚೈತ್ರ ಎಗ್ ರೈಸ್ ರೆಡಿ ಆಗುಂಡು ಎಂಕಲ ಈ ಪಲ್ಲವಿ ಬ್ಯಾಂಗ್ಳೂರ್ದ ಪಲ್ಲವಿ ದಾಬ ರೆಸ್ಟೋರೆಂಟ್ ಬೈದ ಎಂಕಲ ಮಂಜಾನೆ ರೆಡಿ ಮಂಜಾನೊಟ್ಟಿ ದಾಬ ಬತ್ತ ಒಣಸ್ ಮಲ್ಪ ಬಂದು ಬತ್ತ ಇಷ್ಟೊಂದು ರಾಣಿ ಮೊಗಲ್ ಬೇಜಾರಲ್ಲಿ ಇಂಚಿ ಬತ್ತೀನಿ ಎಂಕಲ ಮಂಜಾನಂತೂ ಒಂದು ಕೆಲವು ಟೈಮ್ ಮಾಡಿ ನಮ್ಮ ಮದ್ಮೆ ಒಯ್ದು ನಮಗೆ ದೊಡ್ಡ ವರ್ಷ ಆಫ್ಟರ್ 2 years ಅಂತ ಒಂದು ಸ್ಪೆಷಲ್ ನಾಟಿ ಸ್ಟೈಲ್ಗೆ ತೂಗೋಡಿ ಎಂಚಿನ ಪುರ ಬರ್ಪಣಿಂದು ಸೊ ತೂಕ ಎಂಚಿನ ಪುರ ಬರ್ಪಣಿಂದು ಎಂಕಲಟ್ಟು ಎಂಕಲ ಜೀವನ್ ಶೆಡ್ರುಲ್ಲ ಎಂಕಲ ನಾಟಿ ಕೋಳಿ ಉಡ್ಬಡ್ಗೆ ಉಡ್ಬಡದೆ ಒರಿಬಾಡು ನಾಟಿ ಕೋಳಿ ಉರಿಯೋಡು ಬರ್ತಾನೆ ಎಂಕಲ ಫುಲ್ ಪುಗ್ಗೆ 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 ಬರೋದುಂಟು ಎಂಜುಂಟು ಟೇಸ್ಟ್ ಆಯ್ತಾ ಟೇಸ್ಟ್ ಮಾಡಿಸ್ಬೋದಾಯ್ತು ಕಸ್ತೂರಿ ಚಿಕನ್ ಬೇಡ ತಿನ್ನಲಿಕ್ಕೆ ಆಗಲಿ
ನನ್ನಂತೂ ಬೇಡ ಸರ್. ನಂದು ಚಿಕನ್ ಉಡ್ಬಾರ್ದು ಭಾರಿ ಟೇಸ್ಟ್ ಆಗ್ತದೆ, ಸೂಪರ್ ಟೇಸ್ಟ್. ಎಂಕಲ ಕುಡೊಂಜಿ ಸ್ಪೆಷಲ್ ಐಟಮ್ ಬರ್ತದೆ ಕಸ್ತೂರಿ ಚಿಕನ್ಗೆ. ಕಸ್ತೂರಿ ತೂವೇರೆ ಭಾರಿ ಶೋಕುಂಟು, ಆ್ಯಂಡ್ ಟೇಸ್ಟ್ ಮಲ್ತು ಬಂದ್ಪೇನೆ ಹೇಳಿ.